ಅಂಕೋಲ ಗಡಿರ್ದು ರಾಮೇಶ್ವರ ಗಡಿ, ರಾಮೇಶ್ವರ ಗಡಿರ್ದು ನೀಲೇಶ್ವರ ಗಡಿ, ನೀಲೇಶ್ವರರ ಗಡಿರ್ದು ತುಳುನಾಡು ಗಡಿ. ತುಳು ರಾಜ್ಯ 52 ಗಾವುದ ತುಳುವ ಪದ್ಧತಿ ಪ್ರಕಾರವಾದ ಪಗ್ಗು, ಬೆಸ, ಕಾರ್ತೆಲ್, ಆಟಿ, ಸೋನ, ನಿರ್ನಾಲ, ಬೋಂತೆಲ್, ಜಾರ್ದೆ, ಪೆರಾರ್ದೆ, ಪೊನ್ನಿ, ಮಾಯಿ, ಸುಗ್ಗಿ ಪಂಪಿನ ತಿಂಗುಲುಲ್ಲ. ಈ ತಿಂಗುಲುಲೆಡು ವಿಶೇಷ ಅಂಚನೆ ಕಷ್ಟಕರವಾಯಿನ ಪಂಡ ಆಟಿ ತಿಂಗುಲು. ಹಿರಿಯಕ್ಕಲನ ನಂಬಿಕೆದ ಹೊರಟು ತೆರಿನ ವಿಚಾರ ಪತ್ತನಾಜೇರ್ದ ಬುಕ್ಕ ಗೌಜಿ ಗಮ್ಮತ್ತದ ಲೇಸೆ ಇಜ್ಜಿಗೆ ಕಾರ್ತೆಲ್ದ ತಿಂಗೊಲುಡು ಬೆರಿ ಪುಡಪ್ಪನಂಚಿತ್ನ ದೊಂಬುಗು ಭೂಮಿ ಅಪ್ಪೆನ ಜಾಲು ನುಂಗುವುದು ಪೋವು ಅಬೆಡ್ದ ಬುಕ್ಕ ಆಟಿದ ತಿಂಗೊಲು ಬರ್ಸದ ಗೊಬ್ಬುಡು ತುದೆ ಬರಲ ದಾಂತಿನ ಕ್ಷಣ. ಆ 30 ದಿನಕುಲಿನ ಕಲೆಪಿನನೆ ಮಲ್ಲ ವಿಚಾರ ಪಿರಕದ ದಿನಕುಲೆನೆ ಎನ್ನಗ ಆಟಿದ ದಿನ ಬಾರಿ ಕಷ್ಟದ ದಿನ. ಪತ್ತನಾಜರದ ಬುಕ್ಕ ತುಳುನಾಡಿನ ಜಾತ್ರೆ ಕೋಲಲು ಇಜ್ಜಿ ಗೌಜಿ ಗಮ್ಮತ್ತದ ಲೇಸಿಲೆನ ಪತ್ತನಾಜರದ ದುಂಬು ಮಲ್ಪುನ ವಾಡಿಕೆ. ಆಟಿದ ದಿನ ಶಿರುವಾಂಡ ಬೆನಿಯರೆ ಪೋಪುನ ಪಾತೆರಲ ಇಜ್ಜಿ ಒಡಿಲದ ಆವಡು, ಬೆದರದ ಆವಡು, ಮುಲಿತ್ತ ಆವಡು ಇಂಚಿತ್ತಿನ ಇಲ್ಲಡು ಒಂಜಾತ್ತು ಜನಕುಲು ಒಟ್ಟಿಗೆ ಇತ್ತದು ಪಿದೈ ಕಾರದಿಯರೆಲ್ಲ ಪಿರಪಜ್ಜೆದ್ದಿ ಓದಿತ್ತಿರು. ಅಂಚಿತ್ತಿನ 30 ದಿನಕುಲೆಡು ಇಲ್ಲಡು ತಿನಿಯರೆ ಸರಿತ ತಿನಸಲ ಇಜ್ಜಾಂಡು ಅಂಚಿತ್ತಿ ದಿನಕುಲೆಡು 8 ತಿನಸಲ ಒಪ್ಪುನ ಬಾರಿ ಕಮ್ಮಿ. ಅಟ್ಟಡು ದೀತಿನ ಮುಡಿ ಅರಿಲ ಕಮ್ಮಿ ಆವೊಂದಿತ್ತಲು ಗುತ್ತುದ ಇಲ್ಲಡು ಸಮೇತ ಮುಡಿ ಅರಿದಾಂತಿನ ಸಮಯವು ತೇವು ತಜಂಕು ಪೆಲಕಾಯಿ ಪೆಲಕ್ತರಿ ಇಂಚನೆ ನಾನಾ ಬಗೆತ ತಿನಸಿಲೆನು ಉಪಯೋಗ ಮಲ್ಪನ ದಿನ. ಜನಮಾನಿಲೆಗೆ ಅತ್ತಂದೆ ಪ್ರಾಣಿ ಸಮೂಹಗಳ ಬಾರಿ ಕಷ್ಟದ ದಿನ. ತನ್ನ ಸಂರಕ್ಷಣೆಗೆ ಬೋಡದು ಆಹಾರ ನಾಡೊಂದು ಇಲ್ಲಗಿಲ್ಲಗು ಬರೊಂದಿತ್ತ. ಆಟಿದ 30 ದಿನಕುಲೆನ ಹಿರಿಯ ಕುಲೆಗೆ ಬುಡ್ತಿನ ಪಂಪಿ ಪಿರಾಕದ ವಿಚಾರ ದುಂಬುದ ಕಾಲೊಡ್ದು ತುಳುವೆರೆನ ಇಲ್ಲಡೆ ಹಿರಿಯ ಕುಲೆನ ಆರಾಧನೆ ಮಲ್ಪನ ಆರಿಕೆ ಮಲ್ಪನ ಕ್ರಮಲ ಉಂಡು. ದಾಯಪಂಡ ಕಷ್ಟದ ದಿನಕುಲೆದ ಹಿರಿಯ ಕುಲು ನಮ್ಮನ್ನು ಕಾಪುವೆರು ಪಂಪಿನ ನಂಬಿಕೆ. ಇಂಚಿತ್ತಿನ ಕಷ್ಟದ 30 ದಿನಕುಲೆಡು ನಾಲಾಯ್ದ ರುಚಿ ಪೋವು ಪಂದು 1 ದಿನ ಮಾತೆರ್ಲ ಸೇರೊಂದು ಹಿರಿಯ ಕುಲೆಗೂ ಬಲಸನ ಕ್ರಮ ಉಂಡು. ಒಂದೆಕ್ಕು ಅಗ್ಗಿಯಲು ಪಂದು ಪಂಪೆರು ಕಾಲಾಂತಡು ಉಂದುವೆ ಅಗೆಲು ಆದುಪ್ಪು ಪಂಪಿನ ಪಾತೆರಲ ಉಂಡು. ಇತ್ತೆದ ಕಾಲಡು ಆಟಿದ ದಿನಲ್ಲೆಡು ಅಗೆಲು ಬಲಸಿನ ಕ್ರಮ ಉಂಡು. ಇಲ್ಲಡು ಪೊಸತ್ತು ತಿಂಡಿ ತಿನಸಲಿನ ಬಲುತಂಡ ಅವೆನ ತಡ್ಯಗದೀದು ಅಜ್ಜಗ ಕೊಪ್ಪುನ ನಂಬಿಕೆ ಉಂಡು. ಪಿರಿಯರ್ನ ವಿಚಾರವಾದು ಅವೆನ ಹಿಡೆ ತಡ್ಯ ಪಂದು ಪಂಪೆರು ಸುರುಕ್ಕು ಅವೆನ ಹಿರಿಯ ಕುಲೆಗೆ ಸಂದಾಯ್ತ ಮಲ್ತೊಂಡ ನಮ್ಮ ಕಷ್ಟಗ ಪರಿಹಾರ ತಿಕ್ಕುಣು ಪಂಪಿನ ನಂಬಿಕೆ. ತುಳುವೆರೆಗೂ ಆಟಿ ತಿಂಗೊಲಗು ಪೋಡಿವೆರಿಗೆ ಆಟಿದ ಸಮಯಡು ಉಚ್ಚಯಲು ಇಜ್ಜ ನರಮಾನಿಗೂ ಸೀಕ್ರು ಅಂಚನೆ ನಾನಾ ಬಗೆರ್ದು ಹುಷಾರ್ದಾಂತಿನ ಸಮಯ. ಆಟಿದ ಸಮಯಡು ಆರೋಗ್ಯ ಪಾಲನೆಗೂ ಬೋಡಾದ ಕೆಲವು ಆಚರಣೆಗಳಿತ್ತ. ಅವೆಟ್ಟು ಆಟಿ ಕಳೆಂಜ ಒಂಜಿ ಆಟಿದ ದಿನತ್ತಾನೆ ಆಟಿ ಕಳೆಂಜ ಬತ್ತದ ಮಾರಿಲೇನೋ ದೂರ ಮಲ್ತು ಖುಷಿ ಕನಪೆ ಪಂಪಿನ ನಂಬಿಕೆ. ಜನಪದ ಆಚರಣೆಯಾದ ಆಟಿ ಕಳೆಂಜ ಇಲ್ಲಗು ಬತ್ತದು ನಮ್ಮ ಕಷ್ಟ ನಿವಾರಣೆ ಮಲ್ಪುವೆಗೆ. ಇಲ್ಲದ ಜಾಲಡು ನಲಿತದು ತೋಟದ ಫಲವಸುದೊಟ್ಟಗೂ ಇಲ್ಲಗು ಕೊರ್ಪಿನ ಎಣ್ಣೆ ತಾರಾಯ ಪಂದು ಇಲ್ಲಗು ಬರ್ಪಿನ ಮಾರಿಲೇನೋ ದೂರ ಮಲ್ಪೆ ಪಂಪಿನ ನಂಬಿಕೆಲ ನಮ್ಮ ತುಳುವೆರೆನ. ಆಟಿ ಅಮಾವಾಸ್ಯದ ದಿನತ್ತಾನೆ ಪಾಲೆ ಕೆತ್ತಿದ ಕಷಾಯ ಪರ್ಪುನ ಕ್ರಮಲ ಉಂಡು. ಪಾಲೆದ ಕೆತ್ತಿನ ಕನತದು ಕಲ್ಲಡು ಗುದುದು ಅವೆತ್ತ ರಸನು ಗೊದ್ದಿನ ಬೊಲ್ಲು ಕಲ್ಲದ ಗೆಂಡದ ನೆಸಲುಗು ಪಾಡ್ದು ಕಷಾಯ ಮಲ್ಪುವ. ಆನಿದ ದಿನತ್ತಾನೆ ಪಾಲೆದ ಕೆತ್ತಿದ ಕಷಾಯ ಪಡೆದು ಸಂಪುಗು ಬೋಡಾದು ಮೆತ್ತೆ ಗಂಜಲ ತಿನ್ಪ. ಈ 1 ದಿನ ನಮ್ಮ ಪಾಲೆದ ಕೆತ್ತಿದ ಕಷಾಯ ಪರಿಯಂದಾಂಡ ವರ್ಷದ ವಾದಿನ ತಿಲ ಸೀಕು ಬರಂದು ಪಂಪಿನ ವಾಡಿಕೆ. ಇಂಚಿತ್ತಿ ಪಾವಿತ್ರತೆನ ಪಡಿನ ಆಟಿದ ದಿನೆತ್ತ ವಿಶೇಷನ ತೆರಿಯರೆ ಬೋಡಾದ ಸಂಘ ಸಂಸ್ಥೆಲು ಆಟಿಡೊಂಜಿ ದಿನ ಪಂಪಿನ ಲೇಸಲೇನು ಮಂತೊಂದುತ್ಲೇರು. ಕಡೆಮುಟ್ಟಲ ನಮ್ಮ ಆಚರಣೆಯ ತೂತೈತ ಎಸಲು ಕಡಿಯರ ಬಲ್ಲಿ ಅವೆನ ಒರೆಪಾದು ಮಾಜಂದಿಲೆಕ ತೂಕ. ನಮ್ಮ ತುಳುವೆರೆನ ನಂಬಿಕೆದ ಒರೆಪುಗಾದು ನಮ್ಮ ದುಂಬುಗು ಜನಕುಲೆಗಾದು ತೆರಿಪಗ. ನಮ್ಮ ತುಳುನಾಡು ಸದಾ ಕಾಲ ಪಚ್ಚೆ ಪಜ್ರಾದ ಬುಲೆವಾಡು.